ಭಕ್ತಾದಿ ಬಂಧುಲೆ ಮಾಧ್ಯಮದ ಮಿತ್ರರೇ ಭಾಷಣ ಮಲ್ಪರ ಬಹುಶಃ ಮಾತೆರ್ಲ ಪಾತೆರ್ದಾತಲಿ ಧಾರ್ಮಿಕ ವಿಚಾರ ಧರ್ಮದ ವಿಚಾರ ಪೂರ ಸ್ವಾಮೀಜಿಲು ಪನ್ನೆರಡು ದುಡ್ಕ ಹೆಚ್ಚದೆಲ್ಲ ಪಾತೆರ್ರೇಜ್ ಸುಧಾರಣೆ ಪುನಗ ಏನಿತ್ತೆ ಉಲ್ಲೇಖ ಮಲ್ತೆ ಸುಧಾರಣೆ ಪುನಗ ಐಕೊಂಜಿ ಬೇತೆ ರೀತಿದ ಒಂಜಿ ರೂಪ ಇತ್ತಲಿ ಈ ಗಣೇಶೋತ್ಸವ ಇದು ಮಗೆ ಬಹುಶಃ ವೇದಿಕೆ ಕುಳ್ಳದೆ అయిన ಇಂಚಾನ್ಲ ಪುರ್ಲುಡು ಅವೇ ರೀತಿಯಲ್ಲಿ ನಡಿಪ ಒಂದು ಪೋಡು ಪನ್ಪನ ಆಸೆ ಅಕ್ಕಲಿಗಿಲ್ಲ ಬಕಾರನ ತಂಡದ ಅಕ್ಕಲಿಗಿಲ್ಲ ಉಂಟು ಉಯಿಲ್ನ ಕಮ್ಮಿ ಮಲ್ತಿದ್ದಾರೆ ಅವೇ ರೀತಿ ಆ ಅತಿಥಿನ ಅಕ್ಕಲೆಲ್ಲ ಪುನ್ನ ರೀತಿ ನಿಯಮ ಇಪ್ಪು ಸುಧಾರಣೆ ಪುನಗ ಎಪ್ಪೋಲು ಒಂಜಿ ಫೋನ್ ಮಲ್ತಿ ಲೆಪ್ಪೇರಿತ್ತಲ್ಲಿ ವರ್ಷಗೂ ಒಂಜಿ ರಡ್ಡು ಫೋನ್ ಮಲ್ಪನಾರು ಗಣೇಶೋತ್ಸವ ಬಂದಾಗ ಒಂಜಿ ಫೋನ್ ಮಲ್ತದೆ ಅವೇ ರೀತಿ ಮಗೆಲ್ಲ ಕೂಡ ಇನ್ನಿದೆಲ್ಲ ಅಕ್ಕಲು ದುಂಬು ಪೂರ ಸಮಿತಿ ಅಕ್ಕಲು ನಮ್ಮ ಮಕ್ಕಳು ಪೂರ ಸೇರಿದು ಆ ಏರೇರೇನ ದುಂಬು ಗೌರವ ಕೊಡ್ದು ಲೆತ್ತೊಂದಿತ್ತೇರು ಇನ್ನು ಲೆಪ್ಪುಣ ಅಂಚನ ಕೆಲಸ ಬಹುಶಃ ಭಾರಿ ಪೊರ್ಲುಡು ಮಲ್ತೊಂದು ಬರ್ತೇರು ಭಕ್ತಾದಿಲ್ಲ ಅಂಚನೆ ಇನಿ ಮಾತೆರೆಗಳ ಸುಧರ್ಣನ ಮಿತ್ತು ಪ್ರೀತಿ ವಿಶ್ವಾಸ ಇನಿ ಶಕೋಕ್ಕಪ್ಪನ ಕೊನೆ ಮಾಲಿಂಗೇಶ್ವರ ದೇವಸ್ಥಾನದ ಅಭಿವೃದ್ಧಿ ಕೆಲಸ ಮಲ್ತನಾರು ಬೇತೆ ಬೇತೆ ಎಡ್ಡೆ ಕೆಲಸಗೂ ಆರು ತೊಡಗಿಸವన్నారు ಮೂಲು ಧಾರ್ಮಿಕ ಕೆಲಸ ಮಲ್ಪನಾಗಲ್ಲ ಗಣೇಶೋತ್ಸವ ಮಲ್ಪನಾಗಲ್ಲ ಜಾತಿ ಧರ್ಮದಕ್ಲೇನು ಒಟ್ಟಿಗೆ ಸೇರಿನ ಜೊತೆಗೆ ಮಾತ ಪಕ್ಷದಕ್ಲೆಲ್ಲ ಕೂಡ ಆ ಇಡೆಗೆ ಈ ವೇದಿಕೆಗೆ ಲೆಪ್ಪಡ ಹೊಂದಿತ್ತೇರು ಏನಪ್ಪ ಬೇತೆ ಒಂಜಿ ಪಕ್ಷ ಇತ್ತೆ ಏನೆಲ್ಲ ಪ್ರತಿ ಕಾರ್ಯಕ್ರಮಗಳ ಈ ವೇದಿಕೆ ಇಡೆ ಬರ್ರೆ ಬಂಡದೆ ಬೇತೆ ಬೇತೆ ವಿಚಾರನು ಪಟ್ಟುನ್ನಾರು ಸುಧಾರಣೆ ಅರೆ ನೀನು ನಮ್ಮ ಕಲೆ ಉಣ್ಣಂಚಿನ ಸಂಗತಿ ಕಲೆತ ನಮ್ಮ ನರಮಾನಿ ಪುಟ್ಟು ನೋಡೋದಕ್ಕೆ ಒಂಜಿ ದಿನ ಸ್ವರ್ಗಸ್ಥರ ಆವಡಿಗೆ ಏತು ದಿನ ಅಂದ್ರೆ ಏರೆಗಳ ಬರೆದು ಏರ್ನ ಇಜ್ಜಿತ್ತೆ ಇತ್ತೆ ಕೊರೋನಾದ ಇಂಜೆಕ್ಷನ್ ಕೊರೋನಾ ಹಿಡೋದಕ್ಕೆ ಬಲ್ಪು ಪೋಯ್ನಾಯಿ ಬೈಯಾಗ ಇಲ್ಲಾಗ ಬರಪೇನು ಗೊತ್ತಿಚ್ಚಿ ಪಟಕ್ಕ ಉಸಿರಾಟ ಉಂಟದಲ್ಲ ಹೋಗ್ಪಣ ಕಾಲ ಆತ ಒಟ್ಟುಡು ಮಾತೆಲ್ಲ ಧರ್ಮ ಪಂಡದಾನ ಇಂಚ ಧರ್ಮದ ವಿಚಾರ ಧರ್ಮ ಪಂಡ ಮಾತೆರ್ಲ ಸಮಾನ ರೀತಿ ತೂಪುನಂಚಿನ ಸ್ವಾಮೀಜಿಲಿತ್ತೆ ಪಲ್ಲೆಕ ಕಷ್ಟೋಡಿತ್ತಿನ ಕಣ್ಣೀರು ಒಡಸುನವೇ ನಮ್ಮ ಧರ್ಮ ಬೇತೊಂಜಿ ಶಾಲೆ ಪಾಡ್ದ ಬೇತೊಂಜಿ ಎಂದು ಮಾಡ್ತದ ಒಂಜಿ ಸಂಘಟನೆಯ ವಿಚಾರ ಸೇರಿ ಬೆಟ್ಟಿಗೆ ಧರ್ಮ ಪಾಲನೆ ಮಾಡ್ತಲೆ ಕಾಪಚ್ಚಿ ನಮ್ಮ ಧರ್ಮನು ನಮ್ಮ ಪ್ರೀತಿಸವಡು ಬುಕ್ಕೋರಿನ ಧರ್ಮನು ನಮ್ಮ ಗೌರವಿಸನಂಚಿನ ಕೆಲಸ ಅವಡು ಸಮಾಜ ನಮ್ಮ ದೇಶದ ಪ್ರಧಾನಿಗೆ ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿಗೆ ನಮ್ಮ ಮಾತೆರೆಗಳ ಈ ಪ್ರಜೆಕುಣಗಳಿಗೆ ನಮ್ಮ ಕೆಂಚಿನ ಆಸೆಯನ್ನು ಬಂಡ ನಮ್ಮ ದೇಶ ವಿಶ್ವಗುರು ಆವಡು ನಮ್ಮ ದೇಶ ಶ್ರೀಮಂತ ದೇಶ ಆವಡು ಏಪ ನಮ್ಮ ದೇಶ ವಿಶ್ವಗುರು ಆವು ಪಂಡ ಏಪ ನಮ್ಮ ದೇಶ ಶ್ರೀಮಂತ ದೇಶ ಆವು ಪಂಡ ಮಾತಾ ಜಾತಿ ಧರ್ಮದಕ್ಕಲು ಏಪ ಒಟ್ಟಿಗೂ ಜೀವನ ಮಲ್ಪೇರ ಕಲ್ಪೇರ ಖಂಡಿತ ಅಪಗ ನಮ್ಮ ದೇಶ ವಿಶ್ವಗುರುವಾರ ಸಾಧ್ಯ ಇನ್ನು ರಾಜಕೀಯಕ್ಕೋಸ್ಕರ ರಾಜಕೀಯದ ಬಗ್ಗೆ ಸ್ವಾಮಿಗಳು ಒಂದು ಜಾತಿ ಉಲ್ಲೇಖ ಮಾಡ್ತಾರೆ ಇನ್ನು ಬುಕ್ಕ ಅನ್ಪೆ ರಾಜಕೀಯಕ್ಕೋಸ್ಕರ ನಮ್ಮ ಧರ್ಮವನ್ನು ಬಳಕೆ ಮಲ್ಪಣ ಅಂಚಿನ ವಿಚಾರ ನಡತಂದುಂಡು ಧರ್ಮದ ಬಗ್ಗೆ ಮಧ್ಯ ವಿಷ ಬೀಜನ ಬಿದ್ದಿದ್ದು ಐಟು ರಾಜಕೀಯನ ಅಕ್ಲನ ಏನಾಲ ಒಂಜಿ ಪಕ್ಷದ ಅಕ್ಲನ ಬರಿಕೆ ಒಯ್ಪುನ ಅಂಚಿನ ಕೆಲಸ ಮಲ್ಪೇರು ಇಂದು ನಿಜವಾದಲ ದಿನ ಎಂಚ ಉಂತಾವಳಿ ಜವನರ್ನ ಮನಸ್ಸದ ಉಲಾಯಿಡು ವಿಷ ಬೀಜನ ಬಿತ್ತುನ ಅಂಚಿನ ಕೆಲಸ ಮಲ್ಪೇರು ಅಕ್ಲ ಆರಾಮುಡಿಪ್ಪೇರು ಏರು ವಿಷ ಬೀಜ ಪಾಡ್ವೆ ಆಯ ಉದ್ದ ಮೈಕ ತಿಕ್ಕೊಂಡು ಎದಿರ್ರಿ ಉದ್ದಾಗಿ ಜನಕುಲು ಉದ್ದ ಕುಲೋ ನಿಪ್ಪೇರು ಆಯ ಭಾಷಣ ಬಂದಾಗ ತಾಟಿಲ ಬರುದು ಒರ್ಲು ಚಪ್ಪಾಳೆ ದಾನೆ ನಿಗಲೇ ಗೊತ್ತಿಪ್ಪು ಚಪ್ಪಾಳೆ ಹಾಕಣಕಲ್ಲ ಚಪ್ಪಾಳೆ ದೆತ್ತೊಂಡಕಲ್ಲ ಪರಿಸ್ಥಿತಿ ಓಡೆ ಇರ್ತೀರಿ ಸ್ವಾಮೀಜಿ ಉಲ್ಲೇಖ ಮಾಡ್ತೀರಿ ಈ ರಾಜಕೀಯದಕ್ಕೆಲ್ಲ ಪರಿಸ್ಥಿತಿ ಓಡೆ ಮುಟ್ಟೆ ಎತ್ತೀನಿ ಮಾರ್ರಿ ಭಾರಿ ಕ್ಷೀಣ ಆತಲಿ ಅಕಲ್ಲ ಪರಿಸ್ಥಿತಿ ಭಾರಿ ಹಾಲ ಆತಲಿ ಏನು ಒಂಜಿ ಪನಪನಕ್ಕೆ ವಿಚಾರ ಇಂಚಿನ ಪಂಡ ಸುಲಾಬಡು ನೆರಿಯಡ ತಿಕ್ಕುನೇರು ಆಯ್ ರಾಜಕೀಯದ ಆಗ ಎಂಚಿನ ಬೊಂಡನೆರೊಳಿ ಎಂಕಲ್ಲ ತುಂಬರು MLA ಹಂದಿ ಪುನಕ ನೆರಪುಣ ಆಗ್ಲಿಗೆ ಆಯ್ ಅಂಚ ಮಲ್ತಿಂದು ಇಂಚ ಮಲ್ ಇತ್ತ ನಮ್ಮ ಬಗೆಲ್ಗೆ ಬರ್ತದೆ ರಾಜಕೀಯದಾಗ ಎಂಚ ಬೊಂಡನೆರೊಳಿ ರಡ್ನದ ಏರಿಗಿನರೊಳಿ ಪೊಲೀಸ್ದಾಗ ನೆರೊಳಿ ಎಂಚಿನ ನೆಕ್ಸ್ಟ್ ನೆರಪುಣ ಪೊಲೀಸ್ದಾಗ ಅಪ್ಪ ಅಮ್ಮಗೆ ಪೂರ ನೆರಪುಣ ಪೊಲೀಸ್ದಾಗ ಏತ ಅಭಿವೃದ್ಧಿ ಮಲ್ಪಲೇನಿಗೆ ಜನಕ್ಕೆಲ್ಲ ನೆನಪು ಭಾರಿ ಕಡಿಮೆ ರೋಡ್ ಎಡ್ಡೆ ಪುನಗ ಎಂಚೆ ರೋಡು ಮಲ್ಲ ಗುಂಡಿ ಪಡಿಗೆ ತಾರೇರ್ತಾರೆ MLAನ ಹಂಪೆ ಅಮ್ಮಗೆ ಪೂರ ನೀರು ಪುಣ ಅಡೆ ಉಂಟು ಆ ರೋಡ್ಗೂ ಕಾಂಕ್ರೀಟ್ ಮಾಡಲಿಕ್ಕೆ
ಸೋಕು ರೋಡ್ ಮಲ್ತು ಕೊರ್ಲೆ ಇತ್ತೆ ಮಾನಿಡು ಬಂದಾಗ ಏತು ಜನ ನೇರ್ಪೇರು ಗೊತ್ತಿದ್ದು ಏರೆಗೆ ನೇರ್ಪೇರು ತತ್ತದಿಲ್ಲ ಬುಕ್ಕೋರಿಯ ನಿರ್ದಿಪ್ಪು ಬುಕ್ಕೋರಿಗಳು ನೇರೊಂದಿಪ್ಪೇರು ಐಕಿತ್ತೆ 4 ಲೈನ್ ಪೊರ್ಲದ ರೋಡ್ ಅವಡಿಗೆ ಬುಡ್ಡೆದಿಡನ ಗರ್ಲ್ ಫ್ರೆಂಡ್ ಇಡನ ಬುಕ್ಕೋರಿಡನ ಪಾತ್ರ ಸೊಯ್ಯ ಪೋಯಿ ಇಂದು ರೋಡ್ ಮಲ್ತನೆ ಆಗಲಚ್ಚಿ ಬುಕ್ಕೊಂಜಿಲ್ಲ ಇಚ್ಚಿ ಇತ್ತೆ ಮಾತಾ ಫೀಲ್ಡ್ ಇಡ್ಲ ಅಂಚನೆ ಇರ್ತೇನೆ ರಾಜಕೀಯ ಭ್ರಷ್ಟಾಚಾರ ರಹಿತವಾದ ಮಲ್ಪನಕ್ಲು ಉಳ್ಳೇರಿ ರಾಜಕೀಯ ಅಭಿವೃದ್ಧಿ ಮಲ್ಪೆರ ಧ್ಯೇಯ ಪಾಡ್ನಕ್ಲು ಉಳ್ಳೇರಿ ರಾಜಕೀಯ ದುಡ್ಡು ಮಲ್ತಿನಾಕಲು ದುಡ್ಡು ಮಲ್ತೊಂದಿತ್ತಿನಾಕಲು ಉಳ್ಳೇರು ಜೀವನ ಅರಮನ್ನ ನೆತ್ತೆರನ್ನು ಪುಂಟುದು ದುಡ್ಡು ಹೋಯ್ತಿನಾಕಲ್ಲ ಉಳ್ಳೇರು ಇಂಗ್ಲ ತೂತು ಬೇತೆ ಬೇತೈತೆ ವೈಟಿ ಜನ್ಮಿ ಸ್ವಾಮಿಲ್ನಾಗಲು ಭಾರಿ ಅಡ್ಡೆ ಸ್ವಾಮಿಲ್ನಾಕಲು ಉಳ್ಳೇರು ಇಜ್ಜರ ನಮ್ಮ ಅಯ್ಯತ್ತೆ ಗೌರವ ಕೊರ್ಪು ಸ್ವಾಮಿಲ್ನಾಕಲ್ನ ಕಾರಪತ್ತು ಬೋವು ಇಲ್ಲಲ್ಲ ಅಪ್ಪಮ್ಮನ ಕಾರಪತ್ತು ಜನ ಸ್ವಾಮಿಲ್ನಾಕಲ್ನ ಕಾರಪತ್ತು ಗೌರವ ಕೊರ್ಪು ಸ್ವಾಮಿಲ್ನಾಕಲು ಇಡೀ ಜೀವನನು ಆ ಧರ್ಮಗಾತ್ರ ತೊಡಗಿಸೋಣಕ್ಲು ಉಳ್ಳೇರು ಏತೇತೆ ನಮ್ಮ ಭಾಗದ ನಮ್ಮ ಭಾಗದಂತೂ ಅತೀವ ಗೌರವ ಕೊರಪುನಂಚಿನ ಇಡೀ ಅಕಲ್ನ ಸಂಸಾರ ಜೀವನ ಬಿಡ್ದು ಧರ್ಮ ಜನಕುಲೆಗೆ ಸ್ವಾಮಿಲೆಗಿತ್ತೆ ಬರಡು ನಿತ್ತಂಡು ಅಲ್ಲಿ ಪಡೆದಿಟ್ಟು ಅರೆ ಬರಿಯಾರ ಒಂಜರ ಗಂಟೆ ಸಾಧ್ಯ ಉಂಟು ಐಕ್ ಡೀಸೆಲ್ ಬಡಿಯಾರ 10,000 ರೂಪಾಯಿ ಬೋದು ಬರ್ರೆ ಅರೆ ಖರ್ಚುಂಟು ಒಂದು ಡ್ರೈವರ್ನ ದೀವ ನೋಡು ಮೂಲ ಬತ್ತಲ ವ್ಯವಸ್ಥೆ ಎಲ್ಲ ಅವಡು ದಾಯಿ ಅರೆಗೆ ದಾಲ ಬೆನಿಫಿಟ್ ಇಚ್ಚಿ ನಮ್ಮ ಧರ್ಮ ಉರಿಯೋಡು ನಮ್ಮ ಆಶೀರ್ವಾಚನ ಮಲ್ಪೋಡು ಅಂಡ ಕೆಲವು ಸ್ವಾಮಿಲ್ನಾಕಲ್ನ ಕತ್ತಿಟ್ಟು ಇಂಚಾತ ನಿತ್ತೆ ಕೆಲವು ಸ್ವಾಮಿಲ್ನಾಕಲ್ನ ಕತ್ತಿಟ್ಟು ಸ್ವಾಮಿಲ್ನಾಕಲ್ನ ಗೌರವಳ ಕಮ್ಮಿ ಆವೊಂದುಂಟು ರಾಜಕೀಯದಕ್ಕೆಲ್ಲ ಒಟ್ಟಿಗೂ ಸ್ವಾಮಿಲ್ನಾಕಲ್ನ ಗೌರವಳ ಕಮ್ಮಿ ಆವೊಂದುಂಟು ಒಟ್ಟು ಏನಿದೆ ಚಿಂತನೆ ಮಲ್ಪನೆ ಸಮಾಜ ಹಿಂಚೆ ಆವೊಂದುಂಟು ಮಲ್ಪನೆ ಈ ರೀತಿ ಸಮಾಜಡು ಪೋಣುಂದಾಂಡ ಒಂದು ಭಾರಿ ಭಂಗದ ವಿಚಾರ ನಮ್ಮ ಭಾಷಣ ಕೊರಪಣಗಳೇನು ತೂಪ ಒಂಜಿ ಅಕ್ಕ ಭಾಷಣ ಕೊರೊಂದಿತ್ತಾಳೆ ಕುಂದಾಪುರ ಅರ್ರ ಪುದರ ಇಂಚೆ ಎಂಚ ಚೈತ್ರ ಸಕ್ಕು ಅಕ್ಕ ಪರಿಚಯ ಭಾರಿ ಕ್ಲೋಸ್ ಆರ್ರ ದುಂಬದ ಚೈತ್ರ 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 ಕುಂದಾಪುರ ಚೈತ್ರ ಕುಂದಾಪುರ ಉಂಟು ಎಂಚ ಲಾಯ್ಪೆದಲ್ಲ ಗೊತ್ತುಂಡ ಮುಲ್ಪಾಡ್ದು ಇಡೇ ಲಾಯ್ತದ ಮುಲ್ಪಾಡ್ದು ಅಡೆ ಲಾಯ್ಪಡೆ ವಾ ಚಪ್ಪಲೆ ವಾ ತಾಟಿ ವಾ ಬಿಸಿಲಿ ಕುಚ್ಚಿ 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 ಎಂಕಲ ಐದು ಮುಕ್ಕ ಭಾಷಣ ಹೊಲ್ತಿರ್ನಾಡ ಆ ಭಾಷಣಗ ಟೇಸ್ಟಿ ಅಂಬೇನದಾತ ಭಾಷಣ ಅಂಬೇದಿಲ್ಲ ಇಂಚ ಹೊಲ್ತೆ ಹೆಜ್ಜೆ ಹೊಲ್ತೆ ಐಕುದುಂಬು ವಾ ಚಪ್ಪಲ ಎಂಕಲ ಭಾಷಣಗ ಮರ್ಯಾದೆ ಹೆಚ್ಚಿ ಅಲ್ಲೇ ಬಂದಾಗ ಎಂಚ ಚೈತ್ರಕ್ಕ ಬತ್ತೇರು ಬಲೆ ಅವು ಪಾಂಡೆಂದು ಓಡೆ ಪೋಂಡು ಅವಸ್ಥೆ ಓಡೆ ಪೋಂಡು ತುಲೆ ಎನ್ನ ವಿಚಾರ ಏನು ಪನೆ ಬಂಡ ಬಾಯ್ಡು ಮೈಕ ತಿಕ್ಕಣಿಂದ ಮಾತ್ರ ಆತು ಸ್ವಾಮೀಜಿ ಪಲ್ನೇಕ ಕಷ್ಟೋಡು ಏರುಳ್ಳಿ ಹೇಗೆ ಸ್ಪಂದನೆ ಮಲ್ಪಣಂಚಿನ ನಿಜವಾದ ಧರ್ಮ ಯಥಾ ಜನಕ್ಕೂ ಇಲ್ಲಿ ಕಟ್ಟೋದು ಕೊರಪಣಂಚಿನ ವಿಚಾರ ಬಂದಿದೆ ಸ್ವಾಮಿಲಿ ಎನ್ನ ಟ್ರಸ್ಟ್ ಹಿಡಿದು 22,000 ಕುಟುಂಬಗಳಿಗೆ ಸಹಾಯ ಮಾಡ್ತದೆ ಸ್ವಲ್ಪ ಓರ್ಮ ಇಲ್ಲಿ ಬಡವರಿಗೆ ಕಟ್ಟದ ಕೊರಪಣಂಚಿನ ಕೆಲಸ ಮಾಡ್ತವೆ ಪ್ರತಿ ಒಂಜಿ ಇಲ್ಲದಕ್ಕಿಲ್ಲ ಕಷ್ಟೋಡು ಇಪ್ಪಡಕ್ಕಲ್ಲ ಇಲ್ಲಾಗೆ ಬೋದು ಸೇವೆ ಮಲ್ಪಣಂಚಿನ ಕೆಲಸ ಮಾಡ್ತವೆ ಒರಿಯಾರ್ದು ₹1 ಡೊನೇಷನ್ ಕೊಡ್ತು ಬತ್ತುರ್ನಾತು ಸ್ವಂತ ದುಡ್ಡು ಪ್ರತಿ ವರ್ಷ ಒಂದು ಸಾರಿ ವಿತರಣೆಗೆ ₹1 ಕೋಟಿ ಖರ್ಚು ಮಾಡ್ತೇವೆ ₹4 ಕೋಟಿ ಪ್ರತಿ ವರ್ಷ ಬಡವರನ್ನ ಇಲ್ಲಾಗಿ ಮುಟ್ಟಾವಣ ಅಂಚಿನ ಕೆಲಸ ಮಾಡ್ತೇವೆ ರಾಜಕೀಯ ಶಕ್ತಿ ಕೊಡ್ತೇರಿ ನೀವು ಶಾಸಕರಾದ ಮಲ್ಪೇರ ದುಡ್ಡು ಮಲ್ಪೇರ ಖಂಡಿತ ರಾಜಕೀಯಕ್ಕೆ ಬರ್ತೀಚಿ ದುಡ್ಡು ಮಲ್ಪಣ ಏನು ವರ್ಷಕ್ಕೂ ಹೆಂಗೆ ₹1 ಕೋಟಿ ಬಾಡಿಗೆ ಬರ್ಬೋದು ತಿಂಗಳಿಗೂ ಖಂಡಿತ ರಾಜಕೀಯಕ್ಕೆ ದುಡ್ಡು ಮಲ್ಪೇರ ಕೊಡೋದು ಬರ್ತಾನೆ ಒಂಜಿ ಸಮಾಜ ಸೇವೆ ಮಲ್ಪಡು ಬಡವರನ್ನ ಕೆಲಸ ಮಲ್ಪಡು ಅಭಿವೃದ್ಧಿ ಮಲ್ಪಡು ಪುತ್ತೂರದ ಚಿಂತನೆ ಬದಲಾವಣೆ ಮಲ್ಪಡು ಮಲ್ಪ ದೃಷ್ಟಿಕೋನ ದಿವೊಂದು ಬತ್ತೆ ನಾನೊಂಜಿ ಸರ್ತಿ ಓಟು ಕೊರ್ಪೇರ ಇಜ್ಜರಂದ ಆ ದೇವರಿಗೆ ಮಾಲಿಂಗೇಶ್ವರಗೆ ಬಿಡ್ನ ಪ್ರಾಮಾಣಿಕತನವಾದ ಕೆಲಸ ಮಲ್ಪಡು ಅಭಿವೃದ್ಧಿ ಮಲ್ಪಡು ಮಲ್ಪನ ವಿಚಾರಡು ನೆಡೆಟ್ಟು ಕೆಲಸ ಮಲ್ತದಲ್ಲ ಆ ರೀತಿ ಮುಂದೆ ಹೋದಂಡು ದುಂಬು ನಿಖಿಲಪುರ ಆಶೀರ್ವಾದ ಬಹುಶಃ ಆ ರೀತಿ ಪುತ್ತೂರದ ಅಭಿವೃದ್ಧಿಗೆ ಬಣ ತೊಟ್ಟುದು ಆ ಕೆಲಸ ಮಲ್ಪಡೋದು ಆ ಕೆಲಸವನ್ನು ಮಲ್ತಂದಲ್ಲ ಜನಕ್ಕುಲ್ಲ ಆಶೀರ್ವಾದ ಮಲ್ತೊಂದುಲ್ಲೇರು ಆ ಸಹಕಾರ ತಿಕ್ಕೊಂಡು ಒಟ್ಟುಡು ವಿಚಾರ ಇಂಚಿನ ಬನ್ಪನೆ ಬಂಡ ಮಾತ ರೀತಿಯಲ್ಲ ನಮ್ಮ ಅನ್ನ ಮೆಗ್ಗಿರ್ಲಿಕ್ಕೆ ಬದುಕಂಡ ಮಾತ್ರ ಈ ಸಮಾಜವನ್ನು ಉದ್ಧಾರ ಮಲ್ಪೆರ ಸಾಧ್ಯ ನಮ್ಮ ದುಂಬು ಬರೆಯರ ಸಾಧ್ಯ ನಮ್ಮ ಉದ್ದಗು ಪಾತೆರದು ಏನು ದಾನ ಮಲ್ಪಂದೆ ಭಾಷಣ ಕೊಡೋದಿತ್ತಂಡ ಖಂಡಿತ ಅವು ಮಲ್ಪೆರ ಸಾಧ್ಯ ಇಜ್ಜಿ ಎಂಕಲ ಚೈತ್ರಕ್ಕ ಇನ್ನೇ ಹೇಳ್ತಾನೆ ಭಾಷಣ ಮಾತ್ರ ಕೊರ್ನೆ ಆರ ಅಲ್ಪಡ್ದು ಗುಲುಕು ಉಲಾಯೇ ಪಾಡ್ರನೆ ಪಾಪ 6 ಉಲಾಯಿ ಪಾಡ್ದು ನಮ್ಮಲ್ಲಿ ಹೆಜ್ಜಾನು ಒಡ್ತಿಯ ಮುರುಕುದಿಲ್ಲ ನಮ್ಮಲ್ಲಿ ಹೆಜ್ಜಾನು ಮುರುಕುನಾಗ ಐನಾಜಿ ಜನವನ್ನು ಬತ್ತೊಂದು ಮುರುಕಿಯರೆ ಇಡೀ ಸಮಾಜವನ್ನು ಬತ್ತೊಂದು ಮುರುಕಿಯರೆ ಎಂಕಲ ಒಳ ಹಂಚಿತ್ತು ನೀವು ಎಂಕಲ ಭಾಷಣ ಹೊರನಾಕಲ್ನ ಕತೆ ಇಂಚಾತು ಅಂಚ ಬಾಯಿ ಸುಮಾರು ಜನನು ಬಾಯಿನ ಬಂದು ಮಲಮಣ ಅಂಚಿನ ಸಂಗತಿ ಆತು ಒಟ್ಟು ಧರ್ಮದ ವಿಚಾರಡು ರಾಜಕೀಯನ ಬಿಡ್ದು ಧರ್ಮ ಎಲ್ಲ ಧರ್ಮ ಅಂದು ಏನು ಹಿಂದೂ ಧರ್ಮ ಎಸ್
ಏನು ಓಲ್ಲ ಏನು ಪ್ರತಿಪಾದನೆ ಮಲ್ಪೆ ಅಣ್ಣ ಬುಕ್ಕೊಂದು ಧರ್ಮ ನೀನು ಏಪಲ ಹಿಯಾಲನೆ ಮಲ್ಪನಂಚಿನ ಕೆಲಸ ಮಲ್ಪಿಸಿ ಆಯ್ಕಲ ಗೌರವ ಕೊರಪನಂಚಿನ ಕೆಲಸ ಅಕ್ಕಲಕ್ಕಲ ಧರ್ಮ ಅಕ್ಕಲಕ್ಕಲೆ ಪ್ರೀತಿ ಪುನಃ ಸಹಜ ಆ ರೀತಿ ನಮ್ಮ ಮಲ್ಪನಂಚಿನ ಕೆಲಸ ಅವಡು ಬಹುಶಃ ಗಣೇಶೋತ್ಸವ ಅಂಚಿನ ಬೇತೆ ಬೇತೆ ಧಾರ್ಮಿಕ ಕಾರ್ಯಕ್ರಮ ಮಲ್ಪನ ಮುಖಾಂತರ ಈ ಭಾರಿ ಎಡ್ಡೆ ವೇದಿಕೆಡಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ತಿದ್ದೇರಿ ಒಟ್ಟಿಗೂ ಭಾರಿ ಕಾರ್ಮಿಕದ ಗಣಪತಿ ದಯಪಂಡ ಇಂಕಲ ವಸ್ತ್ರ ವಿತರಣೆ ಮಲ್ಪನೆ ಮುಲ್ಪಣಿ ಅವಾಗ ಈ ಗಣಪತಿನ ಇಂಕಲ್ ನಾವು ಒಂಜಿ ಹಿರಿಯರು ಬಂದಿರಿ ಈ ಗಣಪತಿಗೆ ಒಂಜಿ ಪೂಜೆ ಮಲ್ಪದು ಒಂಜಿ ಘನಹೋಮ ಮಲ್ಪದು ದಿನ ಮಲ್ತಂದಾಂಡ ಅವು ಭಾರಿ ಪೊರ್ಲುಡು ಹಾಪಣದು ಆ ಇಂಕಲೆ ಸುಮಾರು 35,000 ಜನಕ್ಕೂ ಸ್ವಲ್ಪ ಸೀರೆ ವಿತರಣೆ ಮಲ್ಪನೆ ಕೆಲಸ ಮಲ್ತ ಸ್ವಾಮಿಲೆ ಭಾರಿ ಅಕ್ಲೆ ಒಣಸಿಬುರ ಕೊರ್ರೆ ಎಂಕಲೆಗೆ ಗೊಂದಲ ಹೊಂದಿತ್ತೇನೆ ಎಂಗಲ ಅವ್ರಿಗೆ ಪಂಜುಗುಡ್ಡೆ ಈಶ್ವರ ಭಟ್ರು ಇಲ್ಲ ಯಾರು ಪೂಜೆ ಪೂರ ಮಲ್ತದ್ದು ಮುಲ್ಪಾಡ್ದು ಪೂಜೆ ಮಲ್ದ ಬಯ್ಯ ಮುಟ್ಟೆ ಎಂಕಲೆ ಉವೇ ತೊಂದರೆ ಜಂದೆ ಕಾರ್ಯಕ್ರಮ ನಡೆತಬೋದು ಈ ವರ್ಷದ ಎಂಕಲ್ ನಾವು ಸಾರಿ ವಿತರಣೆ ಕಾರ್ಯಕ್ರಮ ಸುಮಾರು 50,000 ಜನಕ್ಕೂ ಒಂದು ದೀಪಾವಳಿಗೆ ಸಾರಿ ವಿತರಣೆ ಮಲ್ಪನ ಯೋಜನೆಯನ್ನು ಪಾಡೋದು ಟ್ರಸ್ಟ್ದ ಎದುರು ಕುಳಿನಾಗಲಿ ಪೂರ ನಮ್ಮ ಹೊರಗೋಡು ಟ್ರಸ್ಟ್ ನಮ್ಮ ಒಟ್ಟು ಕೆಲಸ ಮಲ್ಪನ ಜನಕ್ಕಳು ನಮ್ಮ ಹಿತೈಷಿಗಳು ಒಟ್ಟಿಗೂ ಸಕ್ಕುಂತಕ್ಕಳನ್ನು ಸೇರಿದು ಪೊಂಜನಕಲು ಅಕ್ಕನಕಲು ಪೂರ ಸೇರಿದು ಅಂಚೆ ಒಟ್ಟಿಗೂ ಆ ಕಾರ್ಯಕ್ರಮ ನಾವು ಮಲ್ಪೋ ಜನಕುಲ ನಿಖಿಲ ಪೂರ ಆಶೀರ್ವಾದ ಇಪ್ಪಾಡು ಪಾತೆರ್ನಾಗ ಒಂತೆ ತತ್ತನ ಕ್ಷಮೆ ಕೊರಲಿ ಎರಡು ಮಾತೆ ಎಲ್ಲ ಗಣಪತಿ ನಿಖಿಲ ಮನಸಂಕಲ್ಪನ ಸಿದ್ಧಿ ಮಲ್ಪಡು ಗಣಪನ ಪಾತೆರನ್ನು ಪಣ್ಣೊಂದು ಎನ್ನ ಪಾತೆರುವಂತವೇ ಜೈ ಹಿಂದ್. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ